ರ್ದ್ ತೆಲಿಪಾವೊಂದು ಪೋಯೆರ್. ಸೀರಿಯಸ್ಲಿ ಪನೊಡಾಂಡ ಯಾನ್ ಬಂಜಾರದಾರ್. ಎಂಟರ್ಟೈನ್ಮೆಂಟ್ ಇತ್ತುಂಡು, ಎಡ್ಡೆ ಸ್ಟೋರಿ ಇತ್ತುಂಡು, ಎಡ್ಡೆ ಟ್ವಿಸ್ಟ್ ಇತ್ತು. ಸ್ಪೆಷಲ್ ಆದ್ ನೆಟ್ ಇಪ್ಪುನ ಆ್ಯಕ್ಟರ್ ನಕಲ್ ಆ ಕಂಟೆಂಟ್ಗ್ ದಾದ ಬೋಡ ಐಕ್ ಬೋಡಾಯಿನಲಕರ್ ಅದ್ಭುತವಾದ ಅಭಿನಯ ಮಲ್ತಿದ್ದಾರೆ. ಒರಿ ಹೀರೋರ್ದು ಬತ್ತಿನ, ವಿಲನ್ರ್ದು ಬತ್ತಿನ, ಪ್ರತಿ ಒರಿನಲ ಆ್ಯಕ್ಟಿಂಗ್ಲ ಭಾರಿ ಖುಷಿ ಆಯ್ತು. ಒಂಜಿ ಎಡ್ಡೆ ಒಂಜಿ ಸಬ್ಜೆಕ್ಟ್ ಕೊರ್ದು, ಒಂಜಿ ಎಡ್ಡೆ ಒಂಜಿ ನಾಟಕ ಕೊಡ್ತೇವೆ ನಮ್ಮ ಮಧು ಅನ್ನೆ. ಯಾನ್ ಒಂಜಿ ಚೂರು ತೂದು ಪೋಯಿಂದು ಎನ್ನ ಮನಸ್ಸುಡಿತ್ತುಂಡು. ಸೊ ಯಾನ್ ತೂಯರ ಸುರು ಮಂತೆ. ಅವು ಎನ್ನನು ಆ ಚೂರು ತೂಕ ಅಂದ್ ಪಂಡುದು ಯಾನ್ ಐನು ಸಂಪೂರ್ಣ ತೂಪುಲೆಕ ಮಂತುಂಡು. ಸಂಪೂರ್ಣ ತೂಪ್ಯರ ಕಾರಣದಾದ ಪಂಡ ಐಟ್ ಇತ್ತಿನ ಆ್ಯಕ್ಟರ್ ನಕ್ಲು, ಐಟ್ ಮಂತ್ನಂಚಿನ ಡೈರೆಕ್ಷನ್ ಮಾಂತ, ಆ ಟೋಟಲ್ ಟೀಮ್ ಉಂಡತೆ, ಆ ಪರ್ಫಾರ್ಮೆನ್ಸ್ ಸೂಪರ್ ಆದುಂಡು. ಈ ನಾಟಕ ಅದ್ಭುತವಾದ ಮೂಡಿದ್ ಬೈದುಂಡು. ಧೈರ್ಯಡು ಒವ್ವೇ ಸಂಘ ಸಂಸ್ಥೆಲುಗಳ ಬಾರಿ ಪೊರ್ಲುಡು ಈ ನಾಟಕನ ದೆತೊನೊಲಿ. ದಾಯೆ ಪಂಡ ಇಂದೆಟ್ ಮಸ್ತ್ ವಿಚಾರ ಉಂಡು. ಒಂಜಿ ರಡ್ಡ್ ವಿಚಾರ ಉಂಡು, ಮಸ್ತ್ ವಿಚಾರ ಉಂಡು. ತುಳುನಾಡದ ಬಗ್ಗೆ ಉಂಡು, ಒಂಜಿ ಪೊಣ್ಣನ ಬಗ್ಗೆ ಉಂಡು, ಒಂಜಿ ಮಂಗಳಮುಖಿನ ಕತೆ ಉಂಡು. ಬಾರಿ ಒಂಜಿ ಪೊರ್ಲುಡು ಐನ. ತೂಯಿನೆಕ್ ಪಕ್ಕ ಪೈಸಾ ವಸೂಲ್. ಎಕ್ಸ್ಪೆಕ್ಟೆಡ್ ಆದ್ ಬತ್ತೀನಿ. ಆ್ಯಂಡ್ ಅದು ಬತ್ತಿನ ಬೊಕ್ಕ ಈ ನಾಟಕ ಎಂಕ್ಲೆಗ್ ಲಕ್ಕರೆ ಬಿಡ್ತದೆ. ಅಷ್ಟು ಶೋಕದ ನಾಟಕ, ಮಸ್ತ್ ಪೊರ್ಲ. ಸ್ಟಾರ್ಟಿಂಗ್ ಎಂಡ್ ಮುಟ ತೆಲ್ತ್ ತೆಲ್ತ್ ಸಾಕಂಡು ಬಂಜಿ ಬೇನಲ. ಹಾಸ್ಯ ಪ್ರಜ್ಞೆ ಉಂಡತೆ ಪ್ರತಿ ಒರಿಯನಲ. ಒಂಜಿ ಪಂಚಸಾದಿಪ್ಪು, then female character ನಕಲ್, ಒಂಜಿ ಅಮ್ಮನ ಕ್ಯಾರೆಕ್ಟರ್ ಮಂಜುಳ ಮೇಡಮ್ ಮಲ್ತೇರು. ಕನೆಕ್ಟ್ ಆಪ ನಮ್ಮ ಮಾತೆರ್ಲ ನಾಟಕಗ್. ಸೊ ಫಸ್ಟ್ರದ್ದು ಬತ್ತಿನ ಎಂಡ್ ಮುಟ್ಟಲ ಒಂಜಿ ಒಂಜಾತ್ ಸಸ್ಪೆನ್ಸ್ ಎಲಿಮೆಂಟ್ಸ್ ಉಂಡು. ನಿಕಲ್ ಬತ್ತು ತೂವೋಡು. ಆಲ್ರೆಡಿ ಇತ್ತ 13 ಪ್ರಯೋಗ ಅಂಡ್. ಅದ್ಭುತವಾದ ನಾಟಕ, ಮಸ್ತ್ ಖುಷಿಲ. ಇತ್ತುಂಡು ಮಸ್ತ್. ಗಾಳಿಪಟ ರೀಲ್ಸ್ ತೂನಗ ಮಸ್ತ್ ಖುಷಿ ಆವೊಂಡು. ಆಂಡ ಇಂಕ್ ಮುಲ್ಪ ಕೈತಲ್ ತಿಕ್ಕುದು. ಇನಿ ಟೌನ್ ಹಾಲ್ಡ್ ಉಂಡು. ಯಾನ್ ಬಿಸಿ ಇತ್ತೆ, ಆಂಡಲ ಬರ್ಕಂದ ಆಂಡ್ ಮಿಸ್ ಮಲ್ಪುನ ಬೋಡ್ಚಿ. ಆಂಡ ಮಿಸ್ ಮಲ್ತುದುಂಡ ಐಟ್ ಮಸ್ತ್ ಅರ್ಥ ಉಂಡು. ಲಾಸ್ಟ್ ಮುಟ್ಟಲ್ಲ ಹಾಸ್ಯದ ಒಟ್ಟಿಗೆ ಬೇಜಾರು ಬೊಕ್ಕ ನಮ್ಮ ಒಂದು ನಮ್ಮ ಈ ಒಂದು ಕಷ್ಟ ಪನ್ಪುಂಡು, ಕಷ್ಟೋಡು ಮಿತ್ತು ಬರ್ಪುಂಡು. ಇಂಚ ಪನ್ಪುಂಡು ದಾಯೆ ಪಂಡ ನಮ್ಮ ಈ ಒಂದು ಶ್ರೀಮಂತಿಗೆ ಪೋದು ಇಡೀ ಜೀವನನೇ ಹಾಳು ಮಲ್ಪುನ ಒಂಜಿ ಸಂದರ್ಭ. ಐನ್ ಬಾರಿ ಪೊರ್ಲುಡು ಅಂಚ ಮಲ್ಪರೆ ಬಲ್ಲಿ. ಸಮಾಜಕ್ಕೆ ಒಂಜಿ ಎಡ್ಡೆ ತಿರುಳುನು ಕೊಡ್ತಾರೆ. ಇತ್ತೆ ಸಮಾಜ ದಾದ ಒಂದು ಲೈನ್ ಮಾತ ತೂಪದಾರೆ. ಮಸ್ತ್ ಖುಷಿ ಆಂಡ್, ಮಸ್ತ್ ತೆಲ್ತ. ಕಾಮಿಡಿ ಸೈಡ್ ಆವಡ್, ಸ್ಟೋರಿ ಸೈಡ್ ಆವಡ್, ಭಾರಿ ಪೊರ್ಲುದ ನಾಟಕ. ಈ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ತನ್ನ ಆಸೆ ಆಕಾಂಕ್ಷೆ ದೀದ್ ಒಂಜಿ ಒಂಜಾತ್ ಸಾಲ ಸೂಲ ಒಂದಿಟ್ಟು ಮಾತ ಬಲಿಯ ಎರಡಂದ ಆ ಇಲ್ಲದ ಪರಿಸ್ಥಿತಿ ಎಂಚ ಆಪುಂಡು ಪನ್ಪಿನ ಒಂಜಿ ನೈಜ ಘಟನೆನು ಇನಿ ಬಾರಿ ಪೊರ್ಲು ಒಂಜಿ ಕತೆ ತೋರ್ಪಡ್ ಕಟ್ಟದು ಇನಿ ಕಲಾಭಿಮಾನಿ ಮನ ಗೆಂದಿದೆ. ಒಂಜಿ ಟೀಮ್ದ ಕಲಾವಿದ ಆದ್ ಪನ್ಪುನ ದಾದಂದಲ್ಲ ಒಲ್ಪಲ ನಿಕನ ಅಲ್ಪ ಶೋ ಒಂಜಿ ವೇಳೆ ಮಲ್ಪರಿತ್ತಂಡ ಈ ಡ್ರಾಮನ್ 100% ಟೂ ಅಂದೆ ಬುಕ್ ಮಲ್ಪೊಲಿ. ದಾಯೆ 100% ಫೀಲಿಂಗ್ಸ್ ಟೋಟಲ್. ಆಡಿಯನ್ಸ್ ಅಂಚನೆ ಕಾಮಿಡಿಗೆ ಕಾಮಿಡಿ ಆದಿಪ್ಪು, ಅತನ ಟ್ರಾಜಿಡಿ ಸೀಕ್ವೆನ್ಸ್ ಇಪ್ಪು, ಅದನ್ನ ಟೋಟಲ್ ಕತೆನು ಕೊನೊತಿನ ಚಿತ್ನ ಒಂಜಿ ವಿಷಯ ಇಪ್ಪು. ಒಂದು ಮಾತ್ರ ನಮಕ್ ಮಸ್ತ್ ಖುಷಿ ಕೊರ್ಪುಂಡು. ಬಾ ಏರ್ ಮಾತ ತೂತುಜಾರ ನಿಕಲ ಊರುಡು ಮಿನಿ ಗಾಳಿಪಟ ನಾಟಕ ತೂವೋಡು ನಿತ್ತನ ದಯಮಲ್ತದ ಬೇಗ ಬುಕ್ ಮಲ್ಪಲೆ ಮಧು ಮಧು ಅಣ್ಣಡ. ನಾನು ಬಂದೆ ಬಾಲ್ವಾ ಬಾಯಾರಿ ಕುಡಿದೆ ವೈನು ಮೋರಿಲೆ ಬಿದ್ದೆ ನಾನು ಒಳಗೆ ಇಳಿದಾರಮ್ಮು. ನೀನು ನೀನೇ ತಮ್ಮು ಬಂದು ಗುಮ್ಮು. ಆ ಬಾರಿನಲ್ಲಿ ಕೊನೆ ಟೇಬಲಲ್ಲಿ ನೀರು ಸೋಡಾ ಮಿಕ್ಸು ಮಾಡಿರುವೆ. ಕಿಕ್ಕು ಕೊಡಲು ತಡಕ್ಕೆ ಬರಲ್ಲೇ ನಾಗೂತೆ. ಹೋದೆ ಕುಡ್ದೆ ಹೋದೆ. ಗಾಳಿಂದು ಪನ್ಪಿನ ಪರಿಸ್ಥಿತಿಗ್ ಒಡ್ಡೊಂದು, ಸೂತ್ರಂದು ಪನ್ಪಿನ ಮನಸ್ಥಿತಿನ ಪತ್ತೊಂದು, ವಾನೆತ್ತರ ಗುರಾಯರೆ ಆ ಮುಗಲು ದಾಸರ ಸೇರ್ಯರೆ. ಕಾತುಂತಿಂಡು ಗಾಳಿ ಪಟ ಸುರುನನ ಮೂಲು ನಿನರಾಪಟ. ಕಾತುಂತಿಂಡು ಗಾಳಿ ಪಟ ಸುರುನನ ಮೂಲು ನಿನರಾಪಟ.